ಗೊತ್ತಿರ್ತು ಯಪ್ಪ ಅಂದೆ ಟ್ರಾಫಿಕ್ ತುಲೆಗೆ ಶುಭೋದಯ ಬೊಕ್ಕ ಹ್ಯಾಪಿ ಸಂಡೇ ಮಾತೆರೆಗ್ಲ ಎಂಚಲ್ಲರ್ ನಿಗಲ್ ಪೂರ ಮಾತೆರ್ಲ ಖುಷಿ ಖುಷಿ ಆದ ಸೌಖ್ಯ ಒಲ್ಲರ್ ಬಂದು ಎನ್ನುವೆ ಎಂಕಲ್ಲ ಗೊತ್ತಂದಿಜೆ ಬಾಡಿ ಪೂರ ಪೇಯ್ನ್ ಉಂಡು ನೆಟ್ಟೆ ಮುಂಕುಡು ಪೂರ ಶೀತ ತನಕ ಫೀಲ್ ಆದ ಕೊಡೆ ವಾಟರ್ ಪಾರ್ಕ್ ಗೊಬ್ಬುದು ಬೈದತ್ತೆ ಎಂಕಲು ಮಸ್ತ್ ಸಾಕಾತಂಡು ಇನ್ನು ಪೂರ ಜೊತೊಂದೆ ಪುಗಂದು ಹಾಕೊಂಡು ಬಟ್ ಮಸ್ತ್ ಕೆಲಸ ಉಂಡಿತ್ತೆ ಇನ್ನು ಒಂತೆ ಕೆಲಸ ಇಗ್ನೋರ್ ಮಲ್ಪೋಡು ಹಾಕೊಂಡು ಎಂಗಳಿತ್ತೆ ಬ್ರೇಕ್ಫಾಸ್ಟ್ ಮಲ್ತಂದು ಐತೆ ಪಿದಾಡ್ ಬತ್ತಂಡು ದಾಲ ಒಂಜಿ ಚಾ ಮಲ್ತೆ ಆತ ಶಕ್ತಿ ಇತ್ತುಂಡು ನನ್ನ ಲಂಚ್ದ ಗೊತ್ತು ಜೀ ನಂದು ಆ್ಯಸ್ ಯೂಶ್ವಲ್ ಮೆದು ವಡ ಒಂದೊಂದು ಎಕ್ಸ್ಟ್ರಾ ಇನ್ನು ಜಿಲೇಬಿ ಮೇರು ವಡ ತೊಟ್ಟೋಗು ಚಪಾತಿದ ಅದನ್ನು ತಿನ್ನಲೆ ಮೂಲ ಚುಟ್ಟು ತೋಜೊಂದು ಮೆದು ವಡ ಈಗ ವಾಟರ್ ಪಾರ್ಕ್ದ ಕತೆ ಎಂಕುಲು ಪೂರ ಎಕ್ಸ್ಪ್ಲೇನ್ ಮಲ್ಪ ನಿನ್ನ ಕುಲೊಂದು ಆರಾಮಡು ಅವೇ ಪನ್ಪ ಏನ ಪೂರ ಮಲ್ತಾ ಎಂಜಾಯ್ ಮಲ್ತಾ ಯಾನ್ ವಾಟರ್ ಪಾರ್ಕ್ದ ವೀಡಿಯೋದ ಎಲ್ಲ ಪಂತ್ ಜತೆ ಸೊ ಎಂಕುಲು ಇನ್ನು ಕುಲೊಂದು ಪಲ್ಪರೆ ಎಕ್ಸ್ಪ್ಲೇನ್ ಮಲ್ಪೋರೆ ಎಂಚಿನ ಪೂರ ಆಡೋದಾದ ಮಸ್ತ್ ಪೂರ ಕತೆ ಆತ ನೋವು ಪನ್ಕ ಎಂಕುಲು ಕುಲೊಂದು ತಿಕ್ಕೊಂದಿಪ್ಪುಗ ಮಧ್ಯ ಮದ್ದಡ ಅಂಚನೆ ನೀ ಸಂಡೇ ಆತ ಜಾಯ್ಫುಲ್ ಇಪ್ಪು ಜಿನಿಯಾನ ಒಂಚೂರು ಡಲ್ ಇಪ್ಪೆ ಪ್ಲೀಸ್ ಎಕ್ಸೆಪ್ಟ್ ಮಲ್ತೊನ್ಲೆ ನಾನು ಇಂಚೆನೆ ಓಕೆ ಇಂಕ್ಲೆ ಎಂಟರ್ಟೈನ್ ಮಲ್ತೊಂದಿಪ್ಪ ತಿಕ್ಕೊಂದಿಪ್ಪುಗ ಮಾತೆರೆಗ್ಲ ರಾಮ್ ನವಮಿದ ಮಸ್ತ್ ಮಸ್ತ್ ಶುಭಾಶಯಗಳು ಇನಿ ಐತಾರತೆ ರಾಮ್ ನವಮಿಗೆ ಎಂಕುಲ್ದಲ್ಲ ಸೆಲೆಬ್ರೇಟ್ ಮಲ್ದಿಜ ಎಂಕುಲ್ ನಮ್ಮನೆ ಮಲ್ಪೇರೆ ಎಂಕುಲ್ ಯುಗಾದಿ ಒಂಜಿ ಮಲ್ದ ಬೊಕ್ಕ ಒಂದು ಮನಸ್ಸು ಎಂಕುಲ್ ದೇವರೇನು ಎನ್ನು ಆತೆ ಈಗ ನಡ್ಯಾಪುರ ತುಲೆ ಫ್ಲಾಗ್ಸ್ ಪುರ ನಿಗ್ಲೆ ತೋಜೊಂದಿಪ್ಪು ಮಸ್ತ್ ಜೋರುಡಿತ್ತಂತ ತೋಜೊಂಡು ರ್ಯಾಲಿ ಪುರ ಇತ್ತಂ ಯಾದಿ ಪನೊಂದುಲ್ಲೆ ತೊಂಬಳು ಪಿರೋಡ್ ಕುಲ್ದೆ ಆದಿ ಅಂದಕ್ಕೆ ಕಡೆ ಐಸ್ ಕ್ರೀಮ್ ಗೊತ್ತಂಡ್ರೆ ಬತ್ತಿತ್ತು ಇಂಚದಾಗ ನಡೆ ಅಂಗಡಿಲೆ ಪುರ ಮೇ ಬಿ ಐತಾನೆ ತೋಜೊಂಡು ಫ್ಲಾಗ್ಸ್ ಪುರ ಸ್ಕೈ ತೊಲೆದು ಕ್ಲಿಯರ್ ಉಂಡು ಐ ಹೋಪ್ ನಿಗುಲ್ ಕೋಡದ ವಿಡಿಯೋ ಕ್ಲಿಯರ್ ಒಂದು ಎನ್ನುವೆ ವಾಟರ್ ಪಾರ್ಕ್ದ ತೂತು ಜಡ್ಡ ಪ್ಲೀಸ್ ನೆಟೆ ಕ್ಲಿಕ್ ಮಲ್ಪಲೆ ಯಾನ್ ನೆಟೆ ಮೆನ್ಷನ್ ಮಲ್ಪೆ ಅಲ್ಪೊದ್ದು ಗೊತ್ತಲೆ ನಿಗ್ಲೆ ಡೈರೆಕ್ಟ್ಲಿ ವೀಡಿಯೋಗ್ಲೆ ತೊಂಪೊಂಡು ಬೊಕ್ಕ ಇತ್ತೆಂಗುಲು ಒಡೆ ಪಿದಾಡ್ದ ಪನ್ನಾಗ ಯಾನ್ ಪಣೊಂದಿತ್ತೈತೆ ನಿಗ್ಲೆ ಮಾರಣೆ ಪುರ ಇಲ್ಲಾಡ್ದಲ್ಲ ಸಬ್ಜಿ ಇಜ್ಜಿಂದು ಅಂಚ ತರಕಾರಿಗೆ ಪಕವರೆ ಪೋಂದುಲ್ಲ ನಾಲೆಂದಿಲ್ಲ ಉಲ್ಲ ನಾನು ಎಂಕುಲು ಇಲ್ಲಾಡ ಅಂಚ ದಾದನ ಮಲ್ತಿ ನೋಡಪ್ಪನತೆ ಬೊಕ್ಕ ಊರು ಪಿದಾಡುವ ಸೊ ಏತ್ ಬೋಡ ಆತೆ ಪ್ಲ್ಯಾನ್ ಮಲ್ತು ಕನಾಪ ಇಲ್ಲಾಗ ಪನೀರ್ ಬೊಕ್ಕ ಪೂರ ವೆಜಿಟೇಬಲ್ಸ್ ಕೆಲವು ವಸ್ತುಲು ನನ್ನ ತರಕಾರಿ ಯಾನಿಗ್ಲೆ ಬಂದಿತ್ತೆ ಆಟ ನನ್ನ ಎಂಕುಲು ತಿನ್ಪುಜ ನಾನ್ ವೆಜ್ ಸೊ ತರಕಾರಿ ಬಗೆ ಬಗೆ ತಪುರ ಮಲ್ಪಡ ಆಪಣ ಇಂಕ ಬೊಕ್ಕ ಎಂಕ್ಲೆ ಕೋಡೆ ಜಾಸ್ತಿ ಪಾತೆರ ಆದಿತ್ತು ಜೊತೆ ಕೋಡೆದ ವಿಡಿಯೋಡು ಇನಿ ಪಾತೆರುವ ಸೊ ಇರ್ ಪನ್ಲೆ ಎಂಚತ್ತ ನೀರ್ನ ಎಕ್ಸ್ಪೀರಿಯನ್ಸ್ ವಾಟರ್ ಪಾರ್ಕ್ ಗಮ್ಮತ್ ಆದಿತ್ತು ಅವು ಪನ್ಪುಜಾರ ಮೇಯ್ನ್ ಗಮ್ಮತ್ಲ ಅಂದ್ರೆ ಬೂರಿ ಎಲ್ಲ ಎಂಕುಲ್ ಬೂರಿಯ ಉಲಾಯ್ಡ್ ಅವು ಬಂದಿತ್ತದ ಸ್ಲೈಡ್ ಇಂಚ ಟ್ಯೂಬ್ ಹಿಡ್ಕೊಳ್ಳಿ ಒಂದು ಉಲಾಯ್ ಸರ್ಕಲ್ ಸರ್ಕಲ್ ಇಪ್ಪಣಾಯ್ತು ಕೋಡದ ವಿಡಿಯೋ ತೋದಾಡದೆ ಗೊತ್ತಾಪುನು ಓ ಟ್ಯೂಬ್ ಹೋಯ್ತಾವ ನಾವು ಬಗ್ಗೆ ನಾನು ಪಂತೆ ಆಗಲಿ ಡೀಟೇಲ್ ಆಗಿ ಪಂತೆ ಸೊ ಐಟ್ ಪುರ ಉಂಡು ಮಿತ್ತು ಪೋದು ಸ್ಟೆಪ್ಸ್ ನಡ್ತೊಂದು ಪೋರಣ್ಣ ಮಿತ್ತು ಮುಟ್ಟ ಅಲ್ಪ ಆಗುಲು ಅಲ್ಪಡ್ ಕುಲ್ಲರೆ ನಮಕ್ ಮಿತ್ತು ಮಿತ್ತು ಉಂಡು ಲೆವೆಲ್ ಒಂಜಿ ಲೆವೆಲ್ ಸೆಕೆಂಡ್ ಲೆವೆಲ್ ಥರ್ಡ್ ಲೆವೆಲ್ ಅಂಚ ಬಗೆ ಬಗೆತ ಟೈಪ್ಸ್ ಉಂಡು ಟ್ಯೂಬ್ ಹುಡುಕುಲ್ ಓರಿ ರೆಡ್ ಜನ ಕುಲ್ಲೊಲಿ ಎದುರು ಪೀರ ಜಾಸ್ತಿ ಟೈಮ್ ರೆಡ್ ಐಟ್ ಎಂಕುಲೆ ಕುಲ್ದಿತ್ತ ಬೊಕ್ಕ 4 ಜನ ಕುಲ್ಲರ್ ಎತ್ತಂಡ ಐಟ್ ಎಂಕುಲು ಫ್ರೆಂಡ್ಸ್ ನಗಲು ಪುರ ಕುಲ್ದಿತ್ತ ಅಂಚ ಅವು ಒಂಜಿ ಸೈಕ್ಲೋನ್ ಬಂದಿತ್ತಂಡು ಸೈಕ್ಲೋನ್ ಎಂಚತ್ತನ್ ಪನ್ನಾಗ ಸೈಕ್ಲೋನ್ ಇಂಚ ಬಂದಾಗ ಒಂಜಿ ಮಡ್ಕದ ಲಕ್ಕ ಐತಿಂದು ಬಕ್ಕ ಎಂಕಲ್ಲ ಟ್ಯೂಬ್ ಒಂಜಿ ಮಿತ್ತದು ಕಿಟ್ಲಿ ಪೂಜ ಕಿಟ್ಲಿ ಚಾಯ್ದ ಕಿಟ್ಲಿ ಇಂಚ ಉಪ್ಪುಂಡು ಇಂಚ ನಾವಂಡು ಬಕ್ಕ ಇಂಚ ಪಿದೆ ಉಪ್ಪುಂಡು ಇಂಚ ಪಿದೆ ಉಂಡ ಐಟ್ ಇಂಚ ಏನು ಬಂಡರ ಅರ್ಥ ಬಂದಾಗ್ಲಿ ಅವಾಗ ತೂಡವ ನಿಗುಲ್ ತೂಡವ ಬಿಕಾಸ್ ಸೈಕ್ಲೋನ್ ನನ್ನ ಎಂಕ್ಲೆಲ್ಲ ಗೊತ್ತಿತ್ತು ಜೈತ ಉಲಾಯ್ ಪೋಯ್ದಾನೆ ಮುಟ್ಟ ಸೈಕ್ಲೋನ್ ಇಂಚ ಉಲಾಯ್ ಕುಲ್ಲೋಡು ಟ್ಯೂಬ್ ಮಿತ್ರ 2 ಜನ ಉಲಾಯ್ ಇಂಚ ಪೋಪುಂಡು ಬಕ್ಕೊಂಜಿ ಸರ್ಕಲ್ ದಲಕ ತಿರ್ಗೊಂಡು 2 ಸರಿ ತಿರ್ಗೊಂಡು ಬಕ್ಕ ಕೊಟ್ಟಡಿ ಪಿದೆ ತಕ್ಕೊಂಡು ಅಂಚ ಸೈಕ್ಲೋನ್ ಟ್ಯೂಬ್ ಹುಡ್ ಕುಲ್ದಾತ ಎಂಕುಲು ಐಟೇನು ಐಟ ಬರೀತೀನಿ 50 kg ಮಿತ್ತು ಕುಲ್ರ ಬಲ್ಲಿ ಬಂತೆ ಜಾಗ್ರತೆ ಹಿಡ್ಕೊಳ್ಳ ಕುಲ್ರ ಬಲ್ಲಿ ಹತ್ತು ಜಾಗ್ರತೆ ಹಿಡ್ಕೊಳ್ಳಂತೆ 50 kg ಮಿತ್ತು ಕುಲಿತೀನಿ ಮೊಗಲ್ ಏನೇ ಬಂದೆ ಗೊತ್ತುಂಡೆ ಐಟ್ ಐವ ಅಂತ ವರ್ಡ್ ಒಂದೆರಡು ಬರೀತೀರಿ ನಂಬರ್ಸ್ ఒక ಗುಜರಾತ್ ಇಡ್ ಬರೀತೀರಿ ಹೆಂಗ್ ಅರ್ಥ ಬಜಿ ಯಾನ್ ಮೆರಡಕ್ಕೆ ಅವು ಏನೇ 50 kg ಅಂತ 50 kg ಮಿತ್ತುಲ್ಲ ಹಿಂಗ್ ಕೋಡ್ಗೆ ಅಂಡವರ 50 kg ಮಿತ್ತದಾಗ ಕುಲ್ಲರ ಬರೀತೀನಿ ಅಂಚನಾಗ 50 kg ತಗೊಳ್ ಸಂಬಳದ ಕುಲ್ಲ
5 kg ಮಿತ್ತದ ಕುಲ್ಲು ನಂಚ ಬಂತಿನಿ మీరు దాదాపు ಗೊತ್ತುಂಡೆ 5 kg ದಗುಲು ತಿರ್ತದ ಕುಲ್ಲರೆ ಬಲ್ಲಿಗೆ ಇಟ್ಟು ಅಂಚ ಬರೆದಿತ್ತಿಂಗೆ ಲೆಕ್ಕೊಡ ಬರೆತಿನ 5 kg ದ ಮಿತ್ತದ ಕುಲ್ಲರೆ ಬಲ್ಲಿಂದ ಬರೆತಿನ ಅಂಚ ಅತ್ತು ಏನ ಬರೆತ ನಂಗೆ ಗೊತ್ತು ಅಕ್ಕಲ್ ಅಂಚ ಬರೆ ಟ್ರೈ ವಲ್ದಿನಿ ಬರೆತಿನ ಕುಲ್ಲ 5 kg ದಗುಲು ಜಾಗೃತಿ ಹುಡುಕ್ಲೆ ಅಂತ ಏನನ ಎಡ್ಡೆಡ್ ಪ್ರೋಡ್ ಪಂದ ಕೊರ್ತ ಜರ ಸಮ ಕಟ್ಟವಳು ಅವಲ್ಲ ಏತನ್ ಪಂಪಿನ ಮೂರನೇ ಬಕಾಯ ಬನ್ನೆ ಐದು ಮಂಗಲ ಗೊತ್ತಿತ್ತು ಅಗುಲು ಏತನ್ ಪಂಪಿ ಮಿತ್ತು ಕುಲ್ದಿನ ಅಗುಲು 1000 ಜನ ಬರ್ಪೇರ ಅಗಲಿ ಏತನ್ ಎಕ್ಸ್ಪ್ಲೇನ್ ಮಾಡಿ ಬರ ಹಾಕೊಂಡು ತೋ ನಿಗಳು ಪೋಲ್ ಎಂದು ದೊಂಕು ದೊಡ್ಪೇರ ಅವು ಟ್ಯೂಬ್ನು ನಿಗಲ್ನ ಐದು ತುಂಬ ತಾನೆ ಬೋರ್ಡ್ಲ ಪಾಡ್ದೇರು ಏನಲ್ಲ ಹೆಚ್ಚು ಕಡಿಮೆ ಮಾಡ ನಿಗುಲೆ ಜವಾಬ್ದಾರಿ ಬಂದು ಅವು ನಮ್ಮ ಮನಸ್ಸಿಡ್ದಿದ್ದು ಪೋಡು ಸೊ ಅಂಚದಲ್ಲ ಜಿಯೋ ಪೋಪಿನಲ್ಕದಲ್ಲ ಇಚ್ಚವಳು ರೋಲರ್ ಕೋಸ್ಟರ್ ಹತ್ತವು ಸೊ ಒಂದು ಟ್ಯೂಬ್ ದೊಲ್ಲೆಡೆ ಒಂಜಿ ಪೈಪ್ ತಲ್ಕೊಂಡು ಮಲ್ಲ ಪೈಪ್ ತೊಲ್ಲೆಡೆ ನಿಗ್ಲೆ ಪೋರೆ ಪುಡು ಹೋದ್ ನಿಗುಲ್ ನೀರಿಗೆ ಬೂರೋಡ್ ಲಾಸ್ಟ್ ಜೋ ಓಪನ್ ಇಪ್ಪುಡತ ಐಟ್ ಮೇ ಬಿ ರಿಸ್ಕ್ ಇಪ್ಪು ಐಟ್ ವೇನ್ ರಟ್ ಸೈಕ್ಲೋನ್ ಆಯ್ತಿನ ಐಟ್ ಬಿನಿ ಆತನ ಬಿನಿ साइक्लोन आते ना कहीं डारे साथे भी जाता लाइक पर हाइट वेव्स पूरा डाले जाए सीधा ने पूरा नेटला वेव्स इत्ते जी साइक्लोन उडु पूरा सर्कल इतने ना वेव्स और राउंड इतने अंचे तो रटिन ना सीधा इतने रटो ना ಎಂಕು ಲೈಟ್ ಹೊರ ಪೋಯ ಫಸ್ಟ್ ಟೈಮ್ ದಾಲ ಆತಜಿ ಒಂದು ಸೆಕೆಂಡ್ ಟೈಮ್ ಟ್ರೈ ಮಾಡಿ ಬರೆ ಪೋಯಿನಿ ಐಟಿ ನೈನಿ ಮಿಸ್ಟೇಕ್ ಆಂಡವಲು ಇಂಕುಲು ಒನಸನ್ ಯಾಕ ಪೋಯಿಂತ ಒನಸನ್ ಚಾನ ರಟದು ಬೋತಾಯ್ತು ಉಲ್ಲೆ ಟ್ಯೂಬ್ ದೊಲೆ ಮೇರ್ ಒಂಜಿ ಕಡೆ ಯಾನ್ ಒಂಜಿ ಕಡೆ ಅವು ಟ್ಯೂಬ್ ಒಂಜಿ ಕಡೆ ಆ ಟ್ಯೂಬ್ ಪತನ್ ಬೊಕ ಎಂಕುಲು ಜಾರ್ ಒಂದು ಪೋಯಿ ಇಂಚನೆ ಖಾಲಿ ನೀರು ಮುಟ್ಟ ಈಜನ ಪಿರಕೋಪಿನಲ್ಕ ಇಜ್ಜಿ ಪಿರೋರೆಲ್ಲ ಬತ್ತು ಗುದ್ದಿ ಅಡ್ಡ ಕೂಡ ಐಕ್ ಎಂಕುಲು ಬಲ್ತ ಅಲ್ತಂದು ಎಂಕುಲು ಪೋದಿತ್ತತೆ ಐಟ್ ಕಾರ್ ಗರ್ತೊಂದೇರ್ ಮೇರು ಕಾರ್ ಪೂರ ಗರೀದ್ ಪೋತುಂಡು ಇರೇಗ ಸಮತ್ ಆಗದಂತ 2 ಗಂಟೆಗಳ ಸರಿತ ಆಗದಂತ ಚೂಲಿಲಕ್ಕ ಪೋತುಂಡು ಎಂಕದಲ್ಲ ಆತಜಿ ದೇವರನ ದಯಟು ಮಂಡೆ ಮಾತ್ರ ಹಾಕದಿನಲ್ ಕಾತನ ಉಜ್ಜ ರಟ್ಟು ದಿನತೆ ಸೊ ಮೇರೆ ಮಂಡೆಗಳ ಹಾಕ ತಾಗದಿಂಡು ಕಾರ್ಗಳ ತಾಗದಿನ ಅಂಚಪ್ನಾಗ ಆದಿಪುರ ದವರಲ್ಲ ಹಾ ಊಲು ಮಾರ್ಕೆಟ್ ಮಿತ್ತದ ಟಾಪ್ ಫ್ಲೋರ್ ಇತ್ತೆ ದವರ ಓಕೆ ಎಂಕಲ್ನ ಗ್ರೂಪ್ ಉಡು 15 ಜನ ಇತ್ತೇರು ಊರಾಗಲ್ ಬುರ್ದೇರ್ ಅವು ಸೈಕ್ಲೋನ್ ಉಡೆ ಜಾಸ್ತಿ ಜನ ಇಮ್ಮೆಂಜಿ ಬೇತೆಟ್ ಈವೆಂಟ್ ಬುರ್ದೇನಿ ಮಾತ್ರ ಮಿತ್ತ ರೈಟ್ ಹೋಯ್ತೇನೆ ಮಾತ್ರ ಟಾಪ್ ಫ್ಲೋರ್ ಏನ್ ಸರ್ ಆಫ್ಟರ್ ದನ ಟ್ಯೂಬ್ ದನ ಉಲೇಡ್ ಬುರ್ದಿನಿ ಟಾಪ್ ಫ್ಲೋರ್ ಟು ರಡ್ಡೆ ಇತ್ತೀನಿ ಹಾ ಟ್ಯೂಬ್ ಎಲ್ಲ ಸೇಮ್ ಬರುತ್ತೆ ಒಂದಿ ನಾಲ್ಲ ಇತ್ತಿನ ಒಂದಿ ಟ್ಯೂಬ್ ಐಟಮ್ ಇತ್ತು ಐಟ್ ಎಂಚ ಇತ್ತಿನಿ ರಡ್ ಜನ ಸಿಂಗಲ್ ಡಬಲ್ ಏನ್ ನೋಡ್ಬುರ್ನಿ ಈ ಉಲೇಡ್ ಬುರ್ದಿನಿ ಐತಾ ಆಯ್ತು ಉಲಾಡ್ ಬುರ್ನ ಅಂಡತೆ ಬಕ ಟರ್ನ್ ಖತರ್ನಾಕ್ ಇತ್ತೆ ಇಂಚ ಸ್ಲಿಟ್ ಆದಿ ಸೀದಾ ಆಂಟಿ ತೂತ್ ಸೀದಾ ಅಜ್ಜು ಇಂಚ ಪಣತಿ ಈ ನೈನಿಂದ ಗೊತ್ತಿದೆ ನಿಮಗೆ ಆದಿ ಠೀಕ್ ದಾಲ ತಾದಿದೆ ಏನ್ಚನ ರೆಕಮೆಂಡ್ ಮಲ್ಪೋನ ಜನಕ್ಲೆ ಕೋರೆ ಐಡಿಯತಿ ಆಕ್ಚುಲಿ ಅವ್ರು ವಾರ್ನ್ ಮಲ್ಪಿರ್ ನಿಗ್ಲಿ ಇಂಡೈರೆಕ್ಟ್ಲಿ ಡೈರೆಕ್ಟ್ಲಿ ಪನ್ಪುಜೇರು ಸೊ ನಿಗುಲ್ ಅವೇನು ಅದಾಗ ನಿ ಕಿಬಿಕ್ಕು ಜಿಂಜಾವ್ ನೋಡು ಒಂದೇ ಪೋಡೆವನ್ ಪಂದಿಗೆ ತಂದ್ರಲ್ಲಿ ಎಂಕ್ಲೆ ಒರಿ ಪಂದಿತ್ತೆ ಒಂಜಿ ಐ ಬೇತೆ ಉಂದತೆ ಮಾತ್ರ ಅವು ಸೈಕ್ಲೋನ್ದ ಜೋಂಡತೆ ಐತಾ ಎತ್ತು ಐ ಪಂಡೇನ ಗೊತ್ತುಂಡ ಆದಿ ಅಶ್ವತಿಗೂ ಪನ್ನೆ ಆಕ್ಚುಲಿ ಒರ್ತಿನ ಮಂಡೆ ಕುಡಾದೊಂಡು ಒಂದು ಪಂಡೆ ಪೂರ ಪಂಜ ಏನನಿ ಏ ಸಬ್ ಕಟ್ಗೆ ಪಂಡೆ ಆತಿ ಕುಲೇನಿ ಪೊಕ್ಕಡೆ ಅಂತಿನ ಪೂರ ಬಂದೊಡಣ್ಣ ನಂಬುದೊಲಿತ್ತು ಒಂದು ಮೇರೆ ತಾಗಿನ ಬೊಕ್ಕನೆ ಗೊತ್ತಾಯ ನಿಂಗೆ ಏನಲ್ಲ ಸದ್ಯ ಕೂಲಿ ಪೋತೊಂಗೆ ಅವ್ರಿಯನ ಒರ್ತಿನ ಅವು ಎತ್ಸತ್ತೆ ಗೊತ್ತಜ್ಜಿ ಅವು ಮೇರೆ ಮರ್ದು ಬಾಂಡೆ ಒಂದೊಂದಿತ್ತೀನಿ ಅವು ಪೂರ ಸ್ಟೋರಿ ಅವು ಆಯ್ ಸುರುಟು ಪನ್ಪೇಡ ಮಾತ್ರ ಎಂಕಲ್ ಕಾರದಿತ್ತ ಐಕ್ ಅವಾಗ ಅವೇ ಪ್ಲಾನ್ ತೋಜು ಮತ್ತೆ ಅಂಚಲೆ ಬೂರ್ದನ ಪಂಡೆ ಯಾನು ಉಪ್ನಾಗ ಪೂರಕಲೆ ಪನ್ಪೇನ ಅಂಚಲಿ ಎಂಚದಾದ ಬಂದು ನಾದೇ ಗತ್ತಲ ಮೇ ಬದಲ ಅಂಚ ಓಯ ಒಂಜನೆ ತೂನ್ ಪೋಯ ಫಸ್ಟ್ ಒಡೆ ಪೋರಳು ಅದು ನತ್ತ ಪೋಯ್ದ ರಾಶಿ ಇಂಚಿತ್ತಿನ ಎಲ್ಲೋ ಟೈಪ್ ಇತ್ತುಂಡ ಲೈಟ್ ತೀಪೆ ಪುಣ್ಗೆ ಕೆಂಪೆ ಪುಣ್ಗೆ ಇಂಚಿತ್ತಿನ ಫುಲ್ ಪುಣದ ಕ್ಲಿಯರ್ ಅವು ಮೇ ಬಿ ತೀಪೆ ಪುಜ್ ಫುಲ್ ಯಾನ್ ಆಕ್ಚುಲಿ ವಿಡಿಯೋ ಟೂತಿತ್ತೆ ಆಕ್ಚುಲಿ ಒಂದು ಲಾಯ್ಕ್ ಆಪಣಿ ಟಿಪ್ ಆಪುಣ್ ಜನಕ್ಲೆ ಎಲ್ಲ ಮಸ್ತ್ ಮಲ್ಲಲ್ಲಿ ನೋಡು उनके तो ना जी भिंडे 30 रुपए किलो भिंडे 30 रुपए किलो भिंडे भिंडा 1 किलो भिंडा 1 किलो याला इंटरेस्टिंग तो ये एक्चुअली मुंची अब ये नहीं तो मुंची एक्चुअली
ಒಂದು ಮುಂಚಿನಿಗೆ ಉಪ್ಪಡಗು ಪಾಡ್ರಿ ಯೂಸ್ ಮಲ್ಪೇರಿಗೆ ಅಲ್ಪದಾಗಲು ಸೊ ಎಡ್ಡೆ ಅಪ್ಪನೇ ಇನ್ನೇನು ಯೂಸ್ ಮಾಡ್ತಿದ್ದ ಸ್ಕೈ ತುಲ್ಲಿಗೆ ಮಾತಿರಲ್ಲ ಇಂಗೆ ಕೂಡ ಆತ ತರಕಾರಿ ಪೂರ ದೆತೊಂಡ ಬತ್ತ ಎಂಕಲ್ ಮಸ್ತ್ ಮಲ್ಲ ಮಾರ್ಕೆಟ್ ಅವು ಬತ್ತದ ಇತ್ತೆ ಎಂಕಲು ಸಿಟಿ ತಂಚಿ ಪಿದಾಡೊಂದುಲ್ಲ ತರಕಾರಿ ಪೂರ ಗೆತೊಂಡ ಗಾಡಿ ಪೂರ ಮುಂಚಿ ವಾಸನೆ ಅರೊಂದುಂಡು ಅದಲ್ಲ ಮುಂಚೆ ಕಮ್ಮಿ ಅಂಡಿಗೆ ಮಲೆ ಪೂರ ಗಾಡಿ ಮುಂಚೆ ವಾಸನೆ ಯಾ ಪಂಡೆ ಮುಂಚೆ ಕಮ್ಮಿ ಅಂಡಿಗೆ ಮುಂಚೆ ಕಮ್ಮಿ ಅಂಡನ್ನ ಉಂಡತೆ ನಾಲಿಗೆ ಅವೇನ್ ಪಾಡ್ಲೆ ಕೈಪು ನಾಲಿಗೆ ಕಾರ್ ಉಂಡಿಗೆ ಮಸ್ತ್ ಜನ ಅನ್ಪೇರು ನಾಲಿಗೆ ಬಂದೆ ಕನ್ನಡೋಡು ಅಂಚದು ಇಜುಂಡಲ್ಲ ಈದ್ ಸುರ್ಗೆ ತಂದಿರಾರ್ ಕೂಡ ಕಮ್ಮಿ ತಿಕ್ಕೊಂಡು ಬಂದಿರ ನೆಟೆ ತಿಕ್ಕುನು ಮಾತ್ರ ಹೋಲ್ಸೇಲ್ ತಿಕ್ಕುನು ಕಮ್ಮಿ ನಮಕ್ ಒಳಗೆ ಎತ್ತು ಕೊಟ್ಬಿಟ್ಟು ಅಂಚ ಪೂರ ಪೋರ್ಟಬಲ್ ತ ರೇಟ್ ಪೂರ ಫಿಕ್ಸ್ ಬರೋದಿಲ್ಲ ಹೋಗಬಹುದು ಬಿಲಾಡ್ ಪೂರ ಕೆತ್ತನು ಇದೆ ನಾವು ಅಪ್ಪಿ ಅವ್ರು ಸಿಟಿ ಕೆತ್ತನು ನನಗೆ ಗೊತ್ತಾ ಮಸ್ತ್ ಮಲ್ಲ ಮಾರ್ಕೆಟ್ ಪೂರಲ್ಲ ತಿಕ್ಕೊಂಡು ವೆಜಿಟೇಬಲ್ಸ್ ನಮ್ಮನ್ನ ಕಲಿಂಗರ್ ಪೂರ ಉಂಡದೆ ಓಕೆ ಅಂಚ ಇತ್ತೇಂಕುಲ್ ಪೋಂದುಲ್ಲ ಕೊಡಂಚಿ ಕೆಲಸ ಮುಗಿಪಾರೆ ಸಿಟಿ ತಂಚಿ ಒಂದು ಸಿಟಿ ಹಿಡ್ದೊಂಚೂರು ಇಕ್ಕಾರುಂಡು ಪ್ರತಿ ಸರ್ತಿ ಇಡಿಗೆ ಇರ್ತೀನಿ ಲಾಸ್ಟ್ ಟೈಮ್ ನಂಗೆ ಇಡಿಗೆ ಬರ್ತದ್ದು ವೆಜಿಟೇಬಲ್ಸ್ ಕೂಡ ಗೊತ್ತಿದ್ದು ಈ ಸರ್ತಿ ನಾನು ವಿಡಿಯೋ ಶೂಟ್ ಮಾಡ್ತೇನೆ ಲಾಸ್ಟ್ ಟೈಮ್ ಯಾವಾಗ ಎಂಕುಗಳು ಮಸ್ತ್ ಆಕ್ವರ್ಡ್ ಹಾಕೊಂಡು ಮೊಬೈಲ್ ಬರಗೆ ಎತ್ತಿ ಇಂಚದು ಕೂಡ ಜನಕ್ಕೆ ಮೂಲೆನ ತರಕಾರಿ ಎತ್ತನ ಬೈದಿನ ತೆಂಗಲ ಮುಗಿಸ್ಕೊಂಡು ತೋಜ ಕೂಡ ಇದ್ದೀನಿ ನಾನು ಎಂಕವು ನಮಗೆ ಸಿಟಿ ಟೈನಾಗೆ ಪೋಲಿ ಏನಲ್ಲ ತೂಕು ಜನ ಮಾಡಿ ಇಂಚಿನ ಅಗಳು ಬರೋದು ಎಪ್ಪೇರು ಬಂದು ಮನಿ ಪೂಜರ ನೆಡೆ ಇಂಚ ಟ್ರಾಫಿಕ್ ಉಂಡು ಎಂಗುಲಿ ಟೈಮ್ 10 ನಿಮಿಷ ಅಂತೋಜು ನೆಟ ತಿಕ್ಕು ಬಿಡ್ದ ವಾಪಿತೋ ರೀಚ್ ಆತ ದಯ ಗೊತ್ತದೆ ಅವ್ಳು ಎದುರು ರಾಮನವಮಿದ ರ್ಯಾಲಿ ಬೋನೋಣ ಒಂದು ಅಲ್ಪಡ್ದತ್ತ ಬಿಲಾಡದ ಕೋತಿನ ಬಿಲಾಡ್ ರಾಮ ಮಂದಿರ ಊಟ ಮುಲ್ತಾ ರಾಮ ಮಂದಿರ ಊಟ ಓಕೆ ತುಲೆ ಅಲ್ಪ ಎದುರು ಪೋನುಂಟು ತೋಜೊಂದಿಜ್ಜಿ ಮುಟ್ಟ ಅನ್ನೋದು ಕೇಳೋಣ ಡಿಜೆ ಅಲ್ಪ ಉಂಡಲ್ಲಿ ಅಂಚಿ ಸೈಡ್ ಇಡು ಎಂಗಲೈತ ಮುಟ್ಟ ಅನ್ನ ನಿಗ್ಲ ತೋಚಪ್ಪವ ದೇ ಪೂರ ಮಿತ್ತಿಡು ಪೂರ ಮೂಜಿನಾಲ್ ಮಂಡೆ ತೋಜೊಂದುಲ್ಲ ಪೂರ ನಿಲ್ಕೊಂದುಲ್ಲಿ ಇರ್ತಿರ್ತು ನಟೇನೆ ಉಂಟು ಗ್ಲಾಸ್ ಓಪನ್ ಮಾಡ್ಕೋರಿ ಇದು ಟ್ರಾಫಿಕ್ ತುಲಿಗೆ ಒಂದು ಏನು ನೆಟ ಪಾಡ್ದೇರು ಟ್ರೇಡ್ ಫೇರ್ ಆಫ್ ವಾಪಿ ಮೇ ಬಿ ನೆಟ ಎನ್ನ ಸರ್ ನಗಳು ಬತ್ತಿಪ್ಪೇರು ಓ ನೆಟ ಪೋರಂಡ ಬಿಲ್ಡಿಂಗ್ ದ ಪುರ ಉಂಡಿಯಾ ಪ್ರಮುಖ ಪರ ಅಪ್ಪಗ ನೆಟ ಪೋರ ಇಲ್ಲದನಾ ಪೂರ ಜಾತ್ರೆದಲ್ಲಿ ಕಂಡ ಪೋಯಿ ನಮ್ಮಲ್ಲ ಪ್ರಮುಖ ಒಂದು ಆಕ್ಚುಲಿ ಮೊಗುಲ್ ಸ್ಪಾನ್ಸರ್ ಮಲ್ದಿನಾನ ಬಟ್ ಅಗಲ್ನ ಪುತ್ರದಾಗ ಉಂಡೆಟ್ಟು ಏನ ಪ್ರಮುಖನ ಜೋಕ್ಲೆಗ್ ಮಲ್ಲಗು ಲವ್ಲ್ ಎಂಜಾಯ್ ಮಲ್ತಿನಂಡ ಜೋಕ್ಲೆನ್ ಮೂಲ ಕುಲ್ಲ ಪೋತಿರ ಅನ್ಮಲ್ ಓ ಮೈ ಮಲ್ಲಗುಲ್ಲುಲ್ಲೆರಿ ಪೂರ ಕುಲ್ಲ ಪೋಯ ನಾ ಮಕ್ಕಳ ಕುಲ್ಲರಂಡ ಓಕೆ ಅಂಡ ಓಡೆ ಪೋರೆತ್ತ ನಮ್ಮ ಓಡೆ ಬತ್ತ ಅಂದೆ ಇರಡಕ್ಕೆ ಏನೊಂದಿಲ್ಲ ನಮಗೆ ಓಡೆ ಪೋರೆತ್ತಿ जाना था जापान पहुंचते चीन समझ गए ना ಪೋರೆತ್ತೀನಿ ಬೇತ ಕಡೆಗೆ ಬತ್ತೀನಿ ಒಡೆಗ ಏನೊಂದು ಅಡೆ ಪೋರಂಡಿರೇಗ ತೂದರ್ಕ ಬಿಡಿನ ತಿನ್ಪಿನಲ್ಲ ಪರಿಮಳರ ಒಂದೊಂದು ಬಡವನ ಒಂದೊಂದು ಜೋರ್ ಜೋರು ಆದಿದಾದ ಒಂದೊಂದು ಎತ್ತ ಒಂದು ಪೋರೆ ಒಡೆಗೆತ್ತ ನಮ್ಮ ಬತ್ತಿ ನೋಡಿ ಅತಿ ತಿರ್ಗರಿಗಿರ್ ಬತ್ತಿ ನೀಡಿ ಹೆಚ್ಚಿ ಪೋರೆಗತ್ತ ಪೋರೆ ಪೋಯನ್ ಚಂಡ ತೂದ್ ಬರ್ಕ ಇಡ ಮಟ ಬತ್ತಿನಂಡ
ಪಾರ್ಕಿಂಗ್ ಜಾಗ ಇಜಾತ ಈತ್ ಲಾಯ್ಕೊಂಡ್ ಜಾಗ ಅಂತಾರ ಯಾವ್ದು ಐದೊಂದು ಗಾಡಿ ಇರ್ತಾ ಅಂಚನಕ್ಕೆ ನಮ್ಮ ಅಂತ ಆಗ್ಬೇಕಿನ್ನು ಫುಲ್ ರಾಗುಲ್ ವೇಟ್ ಮಾಡ್ಕೊಳ್ಬೋಣ ಅಂಚ ಮತ್ಲಬ್ ಯಾರು ಆಗ್ತದೆ ಹೋಗಲ್ಲ ಎಂಚತಲ್ಲ ಎಂತ ಪೋತೆ ಅವು ಕರ್ಮ ಅಂತ ಬರ್ಕೊಂಡು ಇಪ್ಪಂದ ಓಕೆ ಅಂಚನಾಗ್ಲೇಗ ನಮ್ಮ ಒಂಜಿ ಪೇಪರ್ ನಂಬರ್ ಬರೆದು ಇಟ್ಕೊಕ್ಕ ಕಾಲ್ ಮೀ ವೆನ್ ಯು ವಾಂಟ್ ಟು ಲೀವ್ ಒಂದು ಅವಾ ಅಂಚಲ ಬೊರ್ಚಿಗೆ ಬೊಕ್ಕೆ ಏನು ಅನ್ಕೊಂಡು ಪನೀರೆ ಈಗ ಆಮೇಲೆ ಉಪಾಯ ಎಲ್ಲ ಬಂದು ಕೊಡ್ತೇನೆ ಇಡ್ಡೆಂದಿನ ಪಾರ್ಕಿಂಗ್ ಜಾಗ ಓಕೆ ನಮ್ಮ ಬಿಡೋಂದಿಲ್ಲ ಪೋಂದಿಲ್ಲ ಪ್ಲಾನ್ ಕ್ಯಾನ್ಸಲ್ ಊರದ್ದು 5 ಪಾರ್ಕಿಂಗ್ ಅಲ್ಲಿ ದರ್ಕ ಅರ್ಥ ಬರ್ತೆ 5 ಪಾರ್ಕಿಂಗ್ ಜನಸಾಗರವೇ ಇದೆ ಇಲ್ಲಿ ಗೊತ್ತಿಲ್ಲ ಏನು ಅಂತ ಒಳಗೆ ಇವತ್ತು ಜನ ಒಳ್ಳೆ ತುಲೆ ಇನಿ ಕಂತಿನ ವೆಜಿಟೇಬಲ್ಸ್ನ ಏನು ಲಾಯ್ ಕಟ್ ತೆಕ್ಕದ ನೆಟ್ಟೆ ಕೂಡ ನುಂಗಾರೆ ಪಾಡ್ದೆ ಚಂಡಿ ಚಂಡಿ ಉಲೆ ದಿಯರೆ ಬಲ್ಲಿ ಪಂಪೇರ ಕುರಿ ಉಂಡುಗೆ ಸೊ ಇನ್ನಿ ರಾತ್ರಿಗೂ ಪಡೆಯಲ್ಲೇ ಬೇಗ ಹಾಕದೇನು ನೆಕ್ಲೆನ್ ಸೆಟ್ ಮಲ್ತದ ಉಲೆ ದೀಪೆ ಈತ್ ಕಂತ ನನ್ನ 3-4 ದಿನಕ್ಕೋಸ್ಕರ ಬೊಕ್ಕ ಪನ್ನೀರ್ಲ ಕಂದಿತ್ತತೆ ನಮ್ಮ ಫ್ರಿಜ್ಜಲ್ಲಿ ಇದೆಯಾ ಓಕೆ ಇಂದು ಪೂರ ಈ ತಿಂಡ್ರಿಗೆ ತಂದು ಮಾಡ್ತಾರೆ ಪೂರ ಸ್ನ್ಯಾಕ್ಸ್ ಈ ಕ್ರೀಮ್ ಫ್ರಿಜ್ ಇಟ್ಟಿಲ್ಲ ಒಂದು ಬರ್ತದೆ ಒಂದೆಲ್ಲ ಫ್ರಿಜ್ ಇಟ್ಕೊತೀನಿ ಒಂದು ಹೊಸತಿಗೆ ಸ್ವೀಟ್ ಆ್ಯಂಡ್ ಸ್ಪೈಸಿ ಸಾಸ್ ಫ್ರೈ ಮಾಡಿ ತೂಕೊಂಡು ಬೇಗನೆ ಒಂದು ಮಸಾಲ ಒಂದು ಬೇಗನೆ ಫ್ರೈ ಮಾಡ್ತಾರೆ ನನ್ನ ವೈಪ್ಸ್ ಮತ್ತು ಬೇಸಿಗೆ ಶುರು ಮಾಡತ್ತಾಯಿತು ಬಿಸ್ಕೆಟ್ಸ್ ಮಸ್ತ್ ಬಿಸ್ಕೆಟ್ಸ್ ಉಂಡು ಮತ್ತು ಮಸ್ತ್ ಸ್ನ್ಯಾಕ್ಸ್ ಕೊಡಲ್ಲ ಒಂದು ಕೂಡ ಮುಲ್ಪಟ್ಟದಲ್ಲ ಸ್ನ್ಯಾಕ್ಸ್ ಆ್ಯಕ್ಚುಲಿ ಖಾಕ್ರ ಬಂದು ಫ್ಲೇವರ್ಡ್ ಉಂಡು ಎಡ್ಡೆ ಫ್ಲೇವರ್ಡ್ ಸೊ ಮೇರೆಗೆ ಇಷ್ಟ ಮಸ್ತ್ ಒಂದು ನೇರಿಗೆ ತುಂಬ ಆಫೀಸರ್ ಜನರೇ ಆಪನ್ ಟೈಮ್ ಪಾಸ್ ಹಂಗೆ ಈ ತುಂಡು ನಮ್ಮನ ಆಲ್ಮೋಸ್ಟ್ ಮುಗಿದಿತ್ತಲ್ಲ ಅದೇನು ಫಿಲ್ ಮಾಡ್ತದ ಹಿಂಗೇನು ಚಾಯ್ ತೊಟ್ಟೋಗ್ತೀನಲ್ಲ ಕಾಂಡ ಇಲ್ಲ ನಿಮ್ಗೆ ಕೊಂತೆ ಕಾಫಿದ ಪೌಡರ್ ಒಂದು ಏನು ಎಂದಾಗಿ ತಿಂದು ಬಂದಾಗ ಎಂತೂ ಕೇಕ್ ಮಲ್ಪನಾಗ ಒಂದೇನು ಆ್ಯಡ್ ಮಲ್ಪೇರು ಬೇಕಿಂಗ್ ಸೋಡಾ ಬೇಕಿಂಗ್ ಪೌಡರ್ದ ಬದಲಿಗೆ ಸೊ ಏನಕ್ಕೆ ಒಂದು ಟ್ರೈ ಮಲ್ಪಡೆ ಈಗ ಕಂತದಿಯೇ ಕನ್ಫರ್ಮ್ ಇಜ್ಜಿ ಕೇಕ್ ಮಿನಿ ಮಲ್ಪೆನೆಜ್ಜಿ ಅಂದು ಬಟ್ ಟ್ರೈ ಮಲ್ತದಿ ಮನಸ್ಸನ ಮಲ್ಪಲೆ ಅಂದು ಎಲ್ಲ ನೆಟ್ಟು ಕಾದು ದುಡ್ಕ ತೋಜು ಮತ್ತೊಂದು ಕಾಫಿ ಮೇರೆಗೂ ತೋಜು ಮಿಸ್ಟರ್ ಶೆಟ್ಟಿಗೆ ಒಂದು ಫ್ರಿಜ್ ಇರ್ಬಿಟ್ಟಾನು ಇನ್ನೇನು ಇಲ್ಲ ರೂಮ್ ಇರುತ್ತೆ ಈ ಐಟಮ್ ಫ್ರಿಜ್ ಅದೇ ಒಂದು ಎರಡು ಪನ್ನೀರ್ ಉಳಿದಿರುತ್ತೆ ಅಂತ ಒಂದು ಮೇರೆ ಸುರುಟೆ ಬತ್ತದಿದ್ದಿತ್ತು ಅಂತೆಲ್ಲ ರೆಸಿಪಿ ಅಂತ ಬೇಗನೆ ತೋಷಪಾಯಿಲೆ ಜೆಪ್ಪುನಾಗ ಜೋರು ಬಾಜಲ್ದಲ್ಲಿ ಕಾವಂದಿತ್ತಂಡು ನೀರು ಪರ್ರೆಗೆ ಎಣ್ಣೆ ನೀರು ಪರ್ಕ ಪಂದು ಎಣ್ಣೆ ಬೊರ್ಚಿಂದ ತೋಜೇಳು ಐಕೆ ನೀನ ಮಲ್ತೆ ಅದೇ ಒಂದು ಆಲ್ರೆಡಿ ಕುತ್ತದಿತ್ತು ಎತ್ತುಂಡು ಐಕೆ ಎಣ್ಣೆ ಒಂದು ತಿಂದೆ ಬುಡ್ಕೈತೆ ಬಾಜಲಿಗೆ ಲಾಯ್ಕು ಅಂತ ಹೆಲ್ತ್ಗೆಲ್ಲ ಲಾಯ್ಕ್ ಹಾಕೊಂಡು ಉಷ್ಣ ಗಿಷ್ಣ ಎತ್ತನಂತೆ ಕಮ್ಮಿ ಹಾಕೊಂಡು ಸೊ ಇತ್ತೆ ಒಂದೇನೆ ನಾನು ತಿನ್ಪೆ ಬೊಕ್ಕ ಇಡೀಗೆ ವ್ಲಾಗನ್ನು ಎಂಡ್ ಮಲ್ಪೆ ಇನ್ನಿತ ಕಿನ್ಯ ವ್ಲಾಗನ್ನು ಇಷ್ಟ ನಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರಲಿ ಬೊಕ್ಕ ನಿಗಲ್ ಏನೆಲ್ಲ ಅನಿಸಿಕೆ ಇತ್ತು ನಂಗೆ ಕಾಮೆಂಟ್ ಮಲ್ತದು ಪನ್ಲೆ ಬೇಗನೆ ಕೂಡ ಒಂಜಿ ಎಡ್ಡೆ ಬೊಕ್ಕ ಹೊಸತ್ ವ್ಲಾಗ್ ದೊಟ್ಟಗು ನಿಗಲ್ನೆ ದುಡ್ಡು ಬರ್ಪೆ ಅದನ್ನೇಟ ಬಾಯ್ ಬಾಯ್ ಮಾತೆರ್ಲ ಟೇಕ್ ಕೇರ್ ಸಿ ಯು ಸೂನ್